ಇನ್ನು ಬಾರಿ ವಿಶೇಷವಾದ ದೈವದ ಕಲ ಕಾರ್ಯಕ್ರಮ ಬೇತೆ ಬೇತೆ ಮರ್ಗಿಲ್ಡು ನಮ್ಮ ತುಳಿಪು ಕೊರೋದು ಬೇತೆ ಬೇತೆ ರೀತಿದ ನಮಕ್ ವಿಷಯಗಳು ನಮ್ಮ ಮೂಲ ತುಳಿತದ ಜನಕ್ಲೆ ಕೊರಪನ ಕೆಲಸ ಮಾಡ್ತಂದ್ರು ಅಂಚನೆ ಜನಕ್ಕಲ್ನ ಅಭಿಪ್ರಾಯಗಳಿಗೆ ನಮ್ಮ ಎಡೆಡ್ ಅಭಿಪ್ರಾಯನ ದೇತೋನೊಂದುಲ್ಲ ಒಂಜಾತ ಅಕ್ಕಲ್ನ ಅಭಿಪ್ರಾಯಗಳಿಗೆ ಅತ್ತನ ಅಕ್ಕಲ ಸಂಶಯಗಳೇನ ನಿರಸನ ಮಲ್ಪನಂಚಿತ್ತನ ಕೆಲಸ ಮಾಡ್ತಂದ್ರು ಸ್ವಾಮಿಲೆ ಇನಿ ಮಠಮಾನ್ಯ ಒಂಜಾತ್ ಮೂಲತವಾದ ಮಣ್ಣು ಮಠಮಾನ್ಯ ಪಣಪುನ ಸಾರಿ ಪಿರಾಕಿಗೆ ಬಂಡಚ್ಚಿ ಇದ್ದಿ ಇಡೇ ಬತ್ತದು ಒಂಜೊಂಜಿ ವರ್ಗ ಇತ್ತೆ ಶೈವ ಮಠ ಆದಿಪ್ಪು ಜಂಗಮ ಮಠ ಆದಿಪ್ಪು ಅತ್ತೆ ವೈಷ್ಣವ ಮಠ ಆದಿಪ್ಪು ಶಾಕ್ತೇಯ ವಾ ಮಠ ಬತ್ತಣ್ಲ ಇಡೆ ಅಕುಲಿಡೆ ವಲಸೆ ಬತ್ತಿ ಬೊಕ್ಕ ತುಳುವನ ಮಠ ಸ್ಥಾಪನೆ ಮಾಡ್ತಾನೆ ಆ ಭೂಮಿನ ಒಂಜಾ ಅರಸುಲು ಅಕ್ಲೆ ಕೊರ್ದಿಪ್ಪನೆ ಅತ್ತಂಡ ಆ ಭೂಮಿನ ಅಕಲ್ನ ಭಕ್ತರು ಅರೆ ಅಕ್ಲೆಗ ಮಠದ ವಿನಿಯೋಗ ಕೊರ್ದು ಮಲ್ತದ ಆಯಿ ಬೊಕ್ಕ ಆ ಮಠದ ಆರಾಧನೆದೊಟ್ಟಿಗೆ ಈ ನೆಲತ ಸತ್ಯುಳಿನ ಆರಾಧನೆ ಮಲ್ತೊಂದು ಬರ್ಪನಂಚಿತ್ತನ ಕ್ರಮ ಉಂಡು ಉದಾಹರಣೆಗೆ ಗುರುಪುರುಡು ವಜ್ರದೇಹ ಮಠ ಸ್ವಾಮಿಲು ನಮಕ್ ವಿಶೇಷವಾದ ಸರ್ವಸಂಗ ಪರಿತ್ಯಾಗಿಯಾದ ದೀಕ್ಷೆನ ಪಡೆಯಬೊಕ್ಕ ಒಂದೇನ ಮಲ್ತೊಂಬರಂದುಳ್ಳರೆ ಈರ್ನ ಪೂರ್ವಾಶ್ರಮದ ಬಗ್ಗೆ ಅತ್ತಂಡ ಪ್ರಸ್ತುತ ದೀಕ್ಷಾ ಏನತ್ತ ಬಗೆಟ್ ಬೇತೆ ಬೇತೆ ಮಾಧ್ಯಮಗಳು ನಮ್ಮ ತೆರೆಯಂತ ಇರೆಗ್ ಈ ದೈವಾರಾಧನೆ ಪಂಡ ಪೂರ್ವಾಶ್ರಮರ್ದುಲ ಅತ್ತಂಡ ಇತ್ಯದ ಈ ಸನ್ಯಾಸತ್ತ ದಿತನ್ ಬೊಕ್ಕ ವಾ ರೀತಿ ಬತ್ತಂಡ ಪ್ರಪ್ರಥಮ ಮಾದು ಇನ್ನೊಂದು ಎಡ್ಡೆ ದಿನ ಪತ್ತನಾಜೆ ದೈವಲೆಗೆ ಕಡೆಯತ್ತ ಸಂದಿಡ್ ಬನ್ಪುನ್ ಪತ್ತನಾಜೆ ಕರಿಂದ ಬೊಕ್ಕ ಪನಿವಾರಜ್ಜಿ ಪಂದಿಂಚ ಒಂಜಿ ಶಾಸ್ತ್ರ ಉಂಡು ಇನಿ ಪತ್ತನಾಜೆದ ದಿನಟ್ಟು ಇನಿ ಬೊಕ್ಕಲ ವಿಶೇಷ ದಿನ ಪಂಡ ನಮ್ಮನ ಗುರುಕುಲ್ನ ಆರಾಧನೆದ ದಿನ ಇನಿ ವೈಶಾಖ ತ್ರಯೋದಶಿ ಗುರುಕುಲು ನಿರ್ವಾಣಾಯಿನ ದಿನ ಅಂಚಾದಿನಿ ಪರಮಪೂಜ್ಯ ವಿದ್ಯಾಮಾನ್ಯ ತೀರ್ಥ ಶ್ರೀಪಾದೇರ್ನ ಆರಾಧನೆ ಇನಿ ಅಂಚ ಪೂರ ಒಟ್ಟು ವ್ಯವಸ್ಥೆಡಿನಿ ಈ ದಿನ ನಮಕ್ ಎಡ್ಡೆ ಅದು ಬೈದನು ನಮನ ವಿಷಯ ತಿಳುವಳಿಕೆ ಮನ್ಪೋಡು ಬಂಡ ನಮನ ಭೂಮಿಡು ಪೂರ್ವ ಇತಿಹಾಸ ಅಡುತ್ತೀನಿ ದುಂಬುಡು ದೇವೇರು ಒಂಜಿ ಅಸ್ತಿತ್ವ ತೋಜೊಂದಿಜ್ಜಡ ಭೂಮಿ ದಾಡಿಟ್ಟಿತ್ತು ಪನ್ಪನ ಇಂಚಿನ ಒಂಜಿ ಪ್ರಸ್ತಾವನೆ ಇತ್ತಿನ ದಾಬರ ದುಂಬುಡು ಎಂಕ್ಲಿಗೆ ಐಕ್ ಪೂರಕವಾಯಿನ ಒಂಜಿ ರಾಮಟಂಕೆಲ ಪ್ರಾಣದೇವರನ ಒಂಜಿ ಬಿಂಬಲ ತಿಕಿನೆಡ್ದು ಬೊಕ್ಕ ಐತ ದೇವರನ ಆವಿರ್ಭಾವ ಪ್ರಾರಂಭ ಅಂಡ ನಮನ ಹಿರಿಯಾಕ್ಲೇಡ್ದು ಸುಮಾರು ಒಂಜಿ 3-4 ತಲೆಮಾರು ಪಿರವುಗೆ ಇತ್ತಿನ ದೈವಲು ಅವು ಒಂದು ಕೇಂಡ ರಕ್ತೇಶ್ವರಿ ಮೈಸಂದಾಯಿ ಧರ್ಮದೇವತೆ ಅಣ್ಣಪ್ಪಿ ಈ ರಕ್ತೇಶ್ವರಿ ಬೊಕ್ಕ ಮೈಸಂದಾಯಿ ಅನಾದಿ ಕಾಲಡು ಆರಾಧನೆ ಮಲ್ತೊಂದು ಸುಮಾರು 4 ತಲೆಮಾರ್ಗ ಪಿರವುಡೆ ಆರಾಧನೆ ಒಂದು ಬತ್ತನ ಸತ್ಯಲು ಎಂಕಲ ತಿಳುವಳಿಕೆ ಪ್ರಕಾರ ನಮ್ಮ ಪೂರ್ವಾಶ್ರಮ ಅಪಯೆ ಅರ್ಥಾತ್ ಅಪ್ಪ ಅಕ್ಕಳಿಗೆ ತರೆ ನಿಲಿಕೆ ಜಡೆ ಇತ್ತನು ಈ ಜಡೆಟ್ ಕೇವಲ ಒಂದೇ ಕುಜಲಡು ನಗ ಒಂದೇ ಕೂದಲು ಐಟ ಆ ಜಡೆ ಸುಮಾರು ನೆಲಟು ಒಂಜಿ 4 ಸುತ್ತು ಪರಡದು ಕುಲ್ಲೊಂದಿತ್ತನು ಆ ಜಡೆ ನಾರು ಕಟ್ಟೊಂದಿತ್ತೇರು ಒಂಜಿ ದಿನ ದಾದಾಪುನು ಕೆಂಡ ಈ ಆರಾಧನೆದ ಪ್ರಕ್ರಿಯೆದು ರಕ್ತೇಶ್ವರಿಗೆ ಸಾನ್ನಿಧ್ಯ ಇತ್ತನು ಮೈಸಂದಾಯಿಗೆ ಖಾಲಿ ರಕ್ತೇಶ್ವರಿನ ಒಟ್ಟಿಗೆ ಐನ ಬಳಸೊಂದಿತ್ತೇರು ಬಳಸನಾಗ ಮಾತ್ರ ಸಾನ್ನಿಧ್ಯಡು ರಕ್ತೇಶ್ವರಿಗೆ ಒಂಚ ಕಲ್ಲು ಮಾತ್ರ ಬೊಕ್ಕದಾಲ ಇದ್ದೀಯನು ಅಣ್ಣಪ್ಪಗ ಗುಡಿ ಇತ್ತನು ಗುಡಿಟ್ಟು ಒಂಜಿ ಮಂಚ ಇತ್ತನು ಐಟ್ ಮುಗಮೂರ್ತಿಲ್ ಮಾತ್ರ ದಾಲ ಇತ್ತಿಜಿ ಕೇವಲ ಕೂಚಿ ಬೊಕ್ಕ ಗಂಟಾಮಣಿ ಈತ ಮಾತ್ರ ಇತ್ತನು ಕಡ್ಸಲ್ಲೆಲ್ಲ ಅಪ್ಪಗೆ ಇತ್ತಿಜಿ ಕಾಲ ರಡ್ಡೆ ತಲೆ ಪೋದು 3ನೇ ತಲೆಗೆ ಬಂದಾಗ ಪೂರ್ವಾಶ್ರಮ ಎಂಕಲ್ನ ಅಜ್ಜೇರಿತ್ತೀರು ಬೊಗ್ರ ಶೆಟ್ಟಿ ಅಲ್ಪಂಡು ಆರು ದುಂಬುಡು ಎಂಚ ಪಂಡ ಧರ್ಮಸ್ಥಳಗ ಆರು ನಡತೊಂದು ಪೂಪುನಿ ಸಂಕ್ರಮಣ ಒಂಜಿ ಸಂಕ್ರಮಣದ ಒಂಜಿ ಸಂಕ್ರಮಣ ಆರು ನಡತೊಂದು ಪೂಪುನಿ ಒಂಜಿ ವರ್ಷದಾದ ಅನ್ಕೆಂಡ ಮೆರೆಗೆ ಪೋವೆರೆಗೆ ಕಷ್ಟ ಸುಮಾರು 1964ನೇ ಇಸವಿ ಆದಿಪ್ಪೋಡು ಎನ್ನ ಗೆಸ್ ಆ ವರ್ಷ ಯಾರಿಗೆ ಪೋವೆರೆ ಕಷ್ಟ ಅನ್ನಗದಾದ ಅನ್ಪಂಡ ಊರಿಡಿ ನೀರು ದಿಂಜಿದ್ದು ಮೇರೆಗೆ ಪೋವೆರೆ ಐಜಿ ಪೋವೆರೆ ಒಂದು ಎಪ್ಪನಾಗ ಅವಳು ಒಂಜಿ ನಮ್ಮನ ಗುರುಪುರ ದಾಂಟಿದು ಒಂತೆ ಟರ್ನಿಗೆ ಮಿತ್ತು ಪೋನಾಗ ಅವಳು ಒಂಜಿ ಮಡಿವಾಳ ಕಲ್ಲು ಬಂದುಂಡು ಈ ದುಂಬ ಇಟ್ಟು ಕುಂಟಾರ್ದು ಇತ್ತೆಲ್ಲ ಉಂಡವು ಅವಳು ಇತ್ತೆ ಆ ವಂಶದ ಕುಲ್ಲ ಉಳ್ಳೇರು ಮಡಿವಾಳ ವಂಶದ ಕುಲ್ಲ ಉಳ್ಳೇರು ಆ ಕಲ್ಲುದಲ್ಪ ಆರು ಅಂತೊಂದು ಮಂಜುನಾಥನಿ ಎನ್ನದು ಅಣ್ಣಪ್ಪಾಗ ಪಂಡೇರಿಗೆ ತುಲ ಧರ್ಮದೇವತೆ ಈತು ಸಲ ನಿನ್ನ ಕೊಡಿಯಾಡಿಗೆ ಬತ್ತುದು ಏನು ಅಲ್ತಿರ್ದು ಎನ್ನ ಮಣ್ಣಿಗೆ ಬರೋಂದಿತ್ತೆ ಅಂಡ ಊರವ್ರ ಮೇ ನೀರು ದಿಂಜಿದ್ದೀನಿ ಹಿಡ್ದಾವರ ಬೊಲ್ಲದ ಪರಿಣಾಮಡ್ದಾವರ ಇಂಕ ಬರ್ರೆಗಾಪುಜಿ ಅಂಚ ಅದು ಏನೋ ಒಂಜಿ ತಾರೈನು ಪಥದು ನಿನ್ನನ್ನು ಸುಗಿಪುವೆ ಆ ತಾರೈಡು ಇಂಕ ನೆಲ ಅದು ಬರೋಡು ಪಂಡದು ಮೇರೆ ಪ್ರಾರ್ಥನೆ ಮಂತೊಂಡೇರು
ಪ್ರಾರ್ಥನೆ ಮಂತೋದ್ನ ಸಮಯ ದಾದ ಅನ್ನೋದಕ್ಕೆ ಎನ್ನಕ ಮೇರೆಗೆ ಒಂಜಿ ನಿದರ್ಶನ ಬೋಡುತ್ತನು ಈ ಉಲ್ಲ ಪನ್ಪುನಕ್ಕೆ ಎಂಕೊಂಜಿ ಸಾನ್ನಿಧ್ಯನಿ ತೊಯ್ಪಾವುಡು ಪಂಡದು ಇಮೇರು ತಾರೈದಿದ್ದು ಜೆತ್ತದ ಅನ್ನಗ ಮೇರೆಗೆ ಸ್ವಪ್ನದ ದಾದಾಪುನಿಗೆ ಎನ್ನ ಗಗ್ಗರದ ಅಂದುಕೇನು ಸ್ವರಕೇನು ಗಗ್ಗರದ ಯಜಮಾನ್ಜಿಲ್ ನಕ್ಕಯ್ಯರು ರಾಮಕ್ಕೆ ಶೆಡ್ತೀನಿ ಅರೆ ನಕ್ಕನ ಗಾರ್ ಬಂಡೇರು ದಾದೆ ಗಗ್ಗರದ ಶಬ್ದಕ್ಕೇನು ಅಪ್ಪ ಮೇರ್ ಬಂಡೇರು ಇನ್ನೀರು ಪೋಯರತ್ತನತ್ತ ಬೊಲ್ಲತ್ತ ಪೋಯರಗಾಯಿ ಜತ ಅಂದ್ ಪಾಪಗ ಇಲ್ಲು ಮುರ್ಕುದುನ್ ಇಲ್ಲು ಕಂಪ್ಲೀಟ್ ಮುರ್ಕುದುಂಡು ಐತೆ ದೈವದ ಮನೆ ಮಂಚೆಲ್ಲ ಬೋತುನ್ ಅಪ್ಪನಾಗ ಆರು ಬತ್ತಿದು ತೂನಾಗ ಬೊಲ್ಲ ಏರೊಂದುಂಡು ಮನೆ ಮಂಚೆಲ್ಲ ಸಂಕಲೆ ಪೂರ ಕಡಿದು ಬೂರೊಂದುಂಡು ಶಬ್ದಗೇನು ಮೇರೆಗ ಅವು ಬೂರುನ ಅಪ್ಪನಾಗ ಮೇರು ಮನಸ್ಸುಡು ದುಃಖ ಮಂತೊಂಡೇರು ಇಂಚ ಆಂಡತಾನ್ ಅಪ್ಪನಾಗ ಮೇರೆಗೆ ಕಾಂಡೆ ಮೇರೆ ಲಕ್ಕಿಯರು ಲಕ್ಕದ ಮಕ್ಕಳಿಗೆ ಜಾಗ ಬೇತೆ ಅವಲೊಂಜಿ ಶಾಲೆಡು ಒಯ್ತ ಮಕ್ಕಳೇನು ಉಂತೆರ ವ್ಯವಸ್ಥೆ ಮಂತಿದ್ದೇರು ಅಪ್ಪನಿಗೆ ಮೇರೆಗೆ ಇದಕ್ಕೆ ಬರ್ರೆಗಾಪು ಜತ್ತ ಪಂಡಿದು ತಾರೈನ ಅವಲೇ ಪಸೊಂದು ಕೈ ಮುಗ್ಗಿಯರಿಗೆ ಕೈ ಮುಗ್ಗಿದ್ದು ಆ ತಾರೈನ ಮೇರೆಗೆ ಒಂಜಿ ಜಾಗ ಕೊಡ್ತೇರು ಕುಲ್ಲೇರೆ ಆ ಜಾಗಡು ಇಂಬೇರು ಕೊನೋದು ಒಂಜಿ ಮನೆದಿದ್ದು ಆಯ್ತು ದಿಯರಿಗೆ ದೀದನಗ ಸುಮಾರು 3 ದಿನ 4 ದಿನ ದನ್ನ ಆ ಬೊಲ್ಲ ಇತ್ತನು ಇಲ್ಲ ಮತ್ತು ಬೂರ್ದು ಬೋನಾಗ ಈ ತಾರೈ ಕೊಣತೆ ದೀನಾಗ ಅವಳು ದೀದು ಆರು ಪಿರ ಇಲ್ಲಾಗ ಬರೋಡತ್ತ ಇನ್ನು 3 ದಿನ ಮಾತು ಅವಶೇಷ ಎಲ್ಲ ಏನು ಮೇರು ತೋಡು ಅಪ್ಪ ಬಂದಾಗ ಅಲ್ಪ ನಾಯಿ ಇತ್ತು ನಿಮಗೆ ಮೇರೆ ಸಾಂಕ ದಿನ ನಾಯಿ ಅವು ಭಾರಿ ಜೋರ್ದ ನಾಯಿಗೆ ಅವು ಮೇರೇನು ಕಾರಡು ಮೇರ ಕುಂಟುಡು ಬೋದು ಪತ್ತೊಂಡಿಗೆ ಮೇರೆ ತಾರೈ ಪಸೊಂದು ಬಂದಾಗ ಕುಂಟುಡು ಬಸದು ಮೇರೇನು ಒಯ್ತೊಂದು ನಾಯಿ ಬತ್ತದು ಮೇರೆ ಇಲ್ಲಿ ಕಂಪ್ಲೀಟ್ ಬೂರ್ದು ಆ ಇಲ್ಲದ ಉಂದಿಕ್ಕೆ ಮುಟ್ಟು ಮಿತಾರ ಬರ್ತದೆ ಬರ್ತದೆ ಎದುರು ಪೋನಾಗ ಈ ಮಂಚದ ಕೂಚಿ ಉಂಡತಿ ಕೂಚಿ ಅಂಚೆನೆ ಕಂಕನಿ ಬರುಂಡಿಗೆ ಅಪ್ಪನಿಗೆ ಮೇರೆ ಪಂಡೇರಿಗೆ ಓ ಯಾನೊಂದು ಮಂಚಲ ಬೂರ್ದೇ ಪೋತನೊಂದು ಯಾನು ಎನ್ನದಿತ್ತೆ ಮಂಚ ಬೂರ್ದುಜಿ ಕೂಚಿ ಕಂಕನೆ ಬೂರ್ನುಂಡು ಇತ್ತೆ ಬೂರೊಡ್ಡದಾನೆ ಕಾರಣ ಅಂದು ಪಂದಿಂಚ ಎನ್ನಿಯರು ಮೇರೆ ಈ ತಾರ ಎನ್ಕೊನೋದು ಆ ಮಂಚಡದಿಯರಿಗೆ ಮಂಚಡದಿ ಇದು ಮೇರೆ ಆನಿ ಪ್ರಕ್ರಿಯೆ ಮೇರೆಗೆ ದಾಲ ಮಲ್ಪೆರೆಗಾಯ್ಜಿ ಆ ಸಂಕ್ರಾಂತಿಗೆ ಮೇರೆ ಸಂಕ್ರಾಂತಿಲ ಕರ್ಪೆರೆಗಾಯ್ಜಿ ದೀಪಲ ದಿಯರೆಗಾಯ್ಜಿ ಪಿರ ರಾತ್ರಿಗೆ ಬೋದು ಅವಳೇ ಉಂತೋಡು ಮಿಕ್ಳಿಗೆ ಒಂದು ಶಾಲೆನ ಅದನ್ನು ಕೊಡ್ತೇರು ಉಂತೇರೆ ಅವಳು ಬೋದು ಉಂತೋದು ರಾತ್ರಿ ಜೆಪ್ಪುನಾಗ ಮೇರೆಗೊಂಜಿ ಶಬ್ದಗೆ ಬೊಗ್ರ ಶೆಟ್ಟಿಯೇ ಭಯ ಮಲ್ಪಡ ಈ ಮಲ್ತಿನ ಚಾಕರಿ ಈ ಮಲ್ತಿನ ಸೇವೆ ಅಂಕ ತೃಪ್ತಿ ಆತನು ಯಾನ್ ನಿನ್ನ ಬೆರಿಯೇ ಉಲ್ಲೆ ನನ್ನೊಂಜಿ ದಿನ ಈ ಸಮಯ ಕರಿದು ಈ ಕಾಲ ಕರಿದು ಬೊಕ್ಕ ಯಾನ್ ನಿಕ್ಕನೆತ್ತ ಸ್ವರೂಪಲೇನು ನಿಕ್ಕಿ ನಿನ್ನ ಕಣ್ಣೆದುರು ತೊಯ್ಯಪಾವೆ ಪಂಡದು ಅಭಯಾಂಡು 5 ಬುಕ್ಕ ಸುಮಾರು ಒಂಚ ಕಾಲ ಅವೇನು ಜೀರ್ಣೋದ್ಧಾರ ಮಲ್ತೇರು ಇಲ್ಲ ಮಲ್ತೇರು ಆ ಇಲ್ಲಡ ಐತೆ ಸಾನ್ನಿಧ್ಯ ಮಲ್ತೇರು ಸಾನ್ನಿಧ್ಯ ಮನ್ಪುನಾಗ ಆ ಸಂದರ್ಭಡ್ ಅರೆಗ್ ಆರು ಬೋರ್ದ ಗಾಡಿ ದೇರು ಒಂದಿತ್ತೇರು ಯಾನ್ ಈ ಗಾಡಿ ದೀನಾಗ ಆಲೋಚನೆ ಬಂತ ಬೋರ್ದ ಗಾಡಿ ದೇರ್ದು ಆರು ಉಪ್ಪುದ ಬೇರ ಮಂತ ಒಂದಿತ್ತೇರು ಉಪ್ಪುದ ಬೇರ ಮಂತ ಒಂದು ಉಪ್ಪುನಾಗ ಅದ್ಯ ಬಾಡಿದ ಒಂಜಿ ಸಂಕ ಉಂಡಿಗೆ ಆ ಸಂಕಡ್ ಬೇರ್ನ ಬೋರಿದ ಗಾಡಿದ ಚಕ್ರ ಪೊಲಿದು ಬೇರೆ ಆ ಸಂಕೋಗ ಬೂರಿದು ಕಾರ್ ಕಟ್ಟಾದು ಸುಮಾರು ಒಂಜಿ 5 ವರ್ಷ ಆರಿತ್ತೇರು ಬೊಕ್ಕಾರು ದೇವರ ಪಾದ ಸೇರಿಯರು ಅಪ್ಪಗ ಅಜ್ಜಿ ಇತ್ತೇರು ಆ ಅಜ್ಜಿದಾದ ಮಲ್ತೇರು ಮಗಳಿಗೆ ಮದ್ಮೆ ಮಲ್ತೇರು ಪೂರ್ವಾಶ್ರಮ ನಮ್ಮ ಅಮ್ಮ ಮಗಳೇ ಮದ್ಮೆ ಮಲ್ತೇರು ಆರು ಕೇರಳದಾರು ಕರ್ನಾಟಕ ಬತ್ತೇರು ಅಪ್ಪನಾಗ ಅರೆಗೆ ಜಡ ಇತ್ತನು ಈ ಜಡ ಇತ್ತದು ಮೇರ್ದಾದ ಮಲ್ತೇರು ಇಂಬೇರು ಒಂದೇನು ಭೀಷಣವಾದ ಉಪಾಸನೆ ಮಲ್ತೊಂದು ಬತ್ತೇರು ಈ ದೈವಲೇನು ಪನ್ನಾಗ ಆರು ದುಂಬು ತಾಮಸಿ ఆయన తామస బుడియరారు ఈ జడకోస్కర మీరు తామస బుడియరు ಸಾತ್ವಿಕ ಅದು ಬೊಕ್ಕ ಪೂರ ಬ್ರಾಹ್ಮಣ ಕರ್ಮನೇ ಆರ ಅನುಶಾಸನ ಪೇರು ಶುರು ಮಂತೀರು ಕಚ್ಚ ಪಾಡುನ ಉತ್ತರೀಯ ಪಾಡುನ ಬೊಕ್ಕ ಈ ಗಂಧ ತರೆಪುನಾಗ ಐಕ ಮಡಬುರ್ರೆ ಬಲ್ಲಿ ಬಣ್ಣದ ಬೈರಸ್ ಕಟ್ಟುನ ಇನ್ನು ಮಾಂತ ಪ್ರಕ್ರಿಯೆಯಲ್ಲಿ ನಾರು ಮಲ್ತೊಂದು ಬತ್ತೀರು ಆರು ಮಲ್ತೊಂದು ಬತ್ತಿನ ಅನುಶಾಸನ ದಾವರ ಅವು ಸಾನ್ನಿಧ್ಯ ಪರ್ಲೊಂದು ಬತ್ತನು ಅಪನಾಗ ಅವಳು ಒಂಜಿ ಊರುಡು ಮುಂಡಪ್ಪ ಪೂಜಾರಿ ಬಂದು ಒರಿ ಪೂಜಾರಿ ಅರೆಗೆ ದೃಷ್ಟಿ ಸ್ವಲ್ಪಲ ತೋಜ್ಜಿ ಆರ ಆ ಊರಿಗೆ ಬತ್ತೇರು ಆ ಊರ್ದ ಕೈತಲೆ ಕಂದಾಬರ ಬಂಪುನ ಒಂಜಿ ಊರ್ದ ಆರ ಅಡೆಗೆ ಬತ್ತೇರು ಅರೆಗೆ ಮೇಯ್ತ ಆವೇಶ ಆಯ್ ಬೊಕ್ಕ ಅನಂತ ಕಾರಣಿಕಲ್ ಮಾತ ನಮ್ಮನ ಕಣ್ಣೆದುರುಡು ತೋಜೊಂದು ಬತ್ತಿದು ಆ ಇತಿಹಾಸಲೇರ್ದಾವರ ನಮ ಆ ದೈವಲೇನು ಶ್ರದ್ಧೆ ಬೊಕ್ಕ ಭಕ್ತಿಡು ನಮ್ಮೊಂದು ಬತ್ತಿದು ಈ ವಿಷಯ ನಿತ್ಯನೇ ಪನ್ಪುಂದೇಗೊಂದು ಕೇಂದ್ರ ಒಂಜಿ ವರ್ಷ ನೇಮಗು ದಿನ ಅಂಡು ಅಪ್ಪಗೆ ಎಂಕುಲು ನಮ್ಮ ಸುಮಾರು 6ನೇ ಕ್ಲಾಸ 7ನೇ ಕ್ಲಾಸ್ ಅಡದನ್ನುಲ್ಲ ನೇಮಗು ನಮನ ಐತಪ್ಪ ಪಂಬದೇರು ಕಟ್ಟೇರಿ ಇರಿಗೆ ಮಾಹಿತಿ ಉಂಡು ಬಲವಂಡಿ ಕಟ್ಟುನಾರು ಇತ್ತೆ ನೇಲಮ್ಮೀರು ಐತಪ್ಪ ಪಂಬದೇರಿಗೆ ವೇಳಿ ಆದನಾಗ ಇಂಬೇರು ಬತ್ತೇರು ಬಂಡಾರ ಕನೆಯರ ಎರೆಗ ಒಂಚಿ ಬೂಳಿಯ ಕೊಡ್ತೇರು ಅಕಲ್ ಬಂಡಾರ ಕನದಿಜ್ಜಿಯರು ಬಂಡಾರ ಬೈದಿಜ್ಜಿ
ಭಂಡಾರ ಬೈದಿಜಿಂದ ಬಂದಾಗ ಆಯ್ತ ಪಣ್ಣೆ ಮಾತ ಬತ್ತಿದೇರು ನೇಮಕ ವ್ಯವಸ್ಥೆ ಆತಂದು ಭಂಡಾರಜ್ಜಿ ಬಂದಾಗ ಅದಾದ ಮಲ್ಪನ ಅಪ್ಪಗ ಐತಪ್ಪ ಪಂಬದೀರು ಎಂಕಲ ಪೂರ್ವಾಶ್ರಮ ಅಮ್ಮೆರಡು ಒಂಜಿ ಪಾತೆರ ಬಂಡೀರು ಇರ್ದಾಲ ಚಿಂತೆ ಮಲ್ಪೊಚ್ಚಿ ಬಾಬು ಶೆಟ್ರೆ ದೈವಗ್ ಬಂಗಾರ ಬೋರ್ಡ್ ಬಂದಾಲ ಇಜ್ಜಿ ಯಾನ್ ದಂಡಮಾಲೆಡೆ ಇರೇಗೆ ನೇಮ ಮಲ್ತು ಕೊರಪೆ ನಂಬುವರ ಬುಡ್ಪಾರ ದೈನಂಜಿ ನಂಬುನೇ ಖಾಲಿ ದಂಡಮಾಲೆಡೆ ಆರ್ ನೇಮ ಮಂದಿಯರ್ ಮಲ್ದಿಯರ್ ಆರೇ ಕಟ್ಟೊಂದಿತ್ತೀನಿ ಅವು ಇತ್ತೆ ಎಲ್ಲ ಎಂಕುಲನ್ನೆಲ್ಲ ಮಲ್ಪೊಡೆ ದಂಡಮಾಲೆ ಖಾಲಿ ಕೇಪಳದ ದಂಡಮಾಲೆ ಮಲ್ಪೊಡೆ ಅವು ಈಡ ಸೊತ್ತಿತ್ತನ್ನ ಮಾತ್ರ ಎಂಕಲ್ ಮಲ್ಪೊಂದೆ ಒಂಜಿ ವೇಳೆ ಸೊತ್ತು ಇಜ್ಜಿ ಅನಿವಾರ್ಯ ಪರಿಸ್ಥಿತಿಯನ್ನು ಮಲ್ಪೊಡೆ ದೈವಗ ಬೋಡಾಯಿನ ಅಡ್ಕದ ಪೂ ತೋಟದ ಪಾಲೆ ಕೂಚಿದ ನೀರು ಪಿಂಗಾರದ ಪುರ್ ಅತೆ ಅಲವುದ ಕರ್ಸಲ್ಲ ಈತ ಮಾತ ಅದು ಆ ನೇಮ ಆಯ್ನೇರ್ದು ಬೊಕ್ಕ ಅನ್ನಗ ಅವಳು ರಕ್ತೇಶ್ವರಿಗೆ ಆರೇ ಕಟ್ಟಿದೀನಿ ಅಣ್ಣ ಪಗಲ ಆರೇ ಕಟ್ಟಿದೀನಿ ಮೈಸಂದಾಗ ಆರ್ನ ಪರಿವಾರ ಚಾಕಿರ್ದಾಕಲು ಕಟ್ಟದೇರು ಆ ನೇಮ ಅದ್ಭುತವಾದ ಪೈಸಾರ್ದು ಅಪ್ಪಗೆ ಅನ್ನೊಂದು 7ನೇ ಕ್ಲಾಸ್ದ ಬಾಲೆ ಆ ಸಂದರ್ಭದ ಬೊಕ್ಕ ನಮ್ಮ ತಿಳುವಳಿಕೆ ಪ್ರಕಾರ ನಮ್ಮ ಸನ್ಯಾಸಗ ಬರ್ಪುನ ಸಮಯ ಮುಟ್ಟಲ್ಲ ನೇಮಾತಿಜಿ ಕಾಲಿಂಚ ಚಾಕರಿ ಮಾತಾ ಒಂದುಂಡು ಐದು ಬೊಕ್ಕ ನಿಂಗಲು ಜೀರ್ಣೋದ್ಧಾರ ಮಂತ ನಮಕ್ ಸನ್ಯಾಸ ಐದು ಬೊಕ್ಕ ಜೀರ್ಣೋದ್ಧಾರ ಮಂತದ್ದು ಐಕ್ಲಿಗೆ ಪೊರ್ಲಗಂಟದ ಒಂದು ಸಾನ್ನಿಧ್ಯ ನಿರ್ಮಾಣ ಮಂತದಾದ ಅದ್ಭುತವಾದ ಒಂದೇ ವರ್ಷ ರಡ್ಡು ನೇಮ ದೆತ್ತೊಂದು ದೈವ ಒಂದೇ ವರ್ಷ ಭಾರಿ ಪೊರ್ಲುದ ಒಂಜಿ ವಿಚಾರ ಏರು ಪಂಡರೆ ಹಿರಿಯಾಕುಲು ನಿಖಲ್ನ ಕಟ್ಟದು ಕೊಡ್ತಾನಂಚುತ್ತೇನ ಒಂಜಿ ಪೊರ್ತುಡು ಅಜ್ಜರು ಇಪ್ಪುನಗ ತುಲೆ ಆ ಸಂದರ್ಭದ ನಿಖಲ್ನ ಹಿರಿಯರು ತಾರೈ ಬತ್ತೊಂದು ಬೊಲ್ಲೊಡು ತಾನು ಮುರ್ಕಿಯರ್ಡಲ್ಲ ತಾರಾಯಿ ಬುಡ್ಜೇರಿ ಆಲೋಚನೆ ಮಲ್ಪೋಡು ಇವಲ್ಲ ದೈವ ಒರಿಪುಲ ಪತ್ತಲ ಬಂಡ ಬಂದ್ಪನತ್ತು ಪ್ರಕೃತಿಗೆ ಅಕುಲು ಶರಣಾರ್ಥಿ ಪ್ರಕೃತಿಗೆ ಶರಣಾತಿರ ಪ್ರಕೃತಿನ ಏರೆಗಲ ಮೀರ್ರೆ ಆಪುಜಿ ಇದರಲ್ಲಿ ಗುರುಪುರದ ಬುಳ್ಳ ಏರ್ನಂಚಿತ್ತನ ಸಂದರ್ಭಲ್ಲ ಅವೇನ ಮಲ್ತದ ಆ ವಂಶಡು ನಿರಂತರವಾದ ಉತ್ಸವದ ಬತ್ತೆ ಆ ಕಾರ್ಣಿಕದ ಘಟನೆಯಲ್ಲಿ ಉಂಡತ್ತೆ ಇನ್ನು ಬಾರಿ ದಾಖಲೀಕರಣದ ಒಂಜಿ ವಿಚಾರ ಒಂದು ದಾಖಲೆ ಆತಂಡೆ ಸ್ವಾಮಿ ದಾಖಲೆ ಮಣ್ಣು ಎಂಕಲ್ನ ಒಂಜಿ ವ್ಯವಸ್ಥೆ ದಾಖಲೆ ಮಲ್ತ ತಾವೇನು ಮನ್ಪುಡೆ ಒಂದೊಂಜಿ ರೀತಿ ಪುಸ್ತಕದ ಹೊರಟು ಬರ್ತದೆ ಜನಕ್ಕಲೆಗೆ ಸರಿಯಾಯಿನಂಚಿತ್ತಿನ ರೀತಿ ಅವು ಎತ್ತೋಡು ಸ್ವಾಮಿಲಿ ಒಂಜಿ ಪ್ರಶ್ನೆ ಎತ್ತದಾದಕ್ಕೆಂಡ ಈರ್ನ ಅಮ್ಮೆರೆಗೆ ಪಂಡ ಜಟೆ ಇತ್ತಂಡು ಜಟೆ ಪಂಡ ಅವನಂಕ್ ಅಂದ್ ರುದ್ರನ ಅಂತ ನಾಮ ಪಣ್ಪೇರು ಮುಲ್ಪ ಕೆಲವು ನಾಗದೋಷ ಅಂತ ಪಣ್ಪೇರು ಕುಜಲ್ ಸಂದಾದ ಬರ್ಪ ನಾವು ಇಂಕ್ ಒಂದೊಂಜಿ ಪ್ರಶ್ನೆ ಒಂದು ದಯಪಂಡ ಈ ದೈವರನ್ನು ಸಂಬಂಧಪಟ್ಟ ವಿಷಯ ಈರ್ ಪನ್ಲಕ್ಕ ಒಂದು ನಾಗದೋಷನೇನಾ ಇದು ಎಂಕಲ್ ಒಂಜಿ ಪೊಣ್ಣು ಬಾಲೆಗೆ ಎಂಕಲ್ನ ಅವೇನು ಪಣ್ಪುಜಿದೆ ಯಾಕಂದ್ರೆ ಈ ಪೊಣ್ಣು ಜೋಕ್ಲೆಗೆ ಅವನ್ನ ಇಂದಾಪಂಡು ಅಲ್ಲ ಬಾಲೆಪ್ಪನಾಗ ಅಲ್ನ ತರಟಿತ್ತಂಡು ಅಪ್ಪಗ ಸುಬ್ರಹ್ಮಣ್ಯಗೂ ಬೋದು ಪರಕೆ ಬಣ್ಣದ ಕತ್ತಿರ್ದು ದೆತ್ತಿ ಒಕ್ಕ ಇನಿಕ್ಲೆಜ್ಜಿ ಪರಕೆ ಬಾರ್ದು ತರಟಿತ್ತು ಅಂಚಪೂರ ಮಲ್ಪೆರೆ ಅವಕಾಶವಿಲ್ಲ ಮೇರ್ನ ಈ ಜಡತ ಬಗ್ಗೆನೇ ಪನೋಡು ಪಂಡ ಆ ಜಡೆ ಬರ್ಪುನಿ ಜನ್ಮ ಜನ್ಮಾಂತರ ರಹಸ್ಯ ಅಂದ ಒಂದು ವಿಷಯ ಉಂಡು ಈ ಗರ್ಭಡ್ ಬಾಲೆ ಬುಳಿನಾಗ ಗರ್ಭಸ್ಥವಾದಿಪ್ಪುನ ಶಿಶುಟ್ಟನೆ ಅವು ಪುನರ್ಜನ್ಮದ ಆ ಒಂಜಿ ಒರುಟ್ಟು ಬರ್ಪುಂಡು ಬಂದು ಪನ್ಪೇರು ಅವು ಶಾಪ ಅಥವಾ ದೋಷ ಪನ್ಪುನ ಲಕ್ಷಣ ಅತ್ತವು ನಾಗದೋಷ ಪನ್ಪುನ ಇಕ್ಕಲ ದಾಲ ಐಕ್ ಸಂಬಂಧಲ್ ತೋಜ್ಜಿ ನಮಕ್ ಅಂಡ ಇತ್ತೆದ ಈ ಜ್ಯೋತಿಷ್ಯ ಶಾಸ್ತ್ರ ಅಥವಾ ದೈವಾಚರಣೆದ ಪದ್ಧತಿಡ್ ಈ ಜಡೆ ಅವು ಬುಡೋನ್ ಬರ್ಪುಣತಿ ಅವೊಂಜಿ ಸರ್ಪನ ರೀತಿ ಬುಡೋನ್ ಬರ್ಪುಣ ಪಂಡ ಬಿಳಿಲಿ ಕೆಲವು ಬಿಳಿಲಿಜ್ಜೆ ಅವು ಅಂಟೊಂದು ಬರ್ಪುಣ ಜಡೆಗೆ ಬಾರಿ ಪೊರ್ಲುದ ಜಡೆ ಇತ್ತಂಡ ಕೃಷ್ಣವೇಣಿ ಅವು ನೀಲ ಜಡೆ ನಾಗವೇಣಿ ಪಂಡ ಒಂದು ಅಂಟೊಂದು ಬರ್ಪುನಿ ಅಂಟೊಂದು ಬನ್ನಾಗ ಅವೇನು ಉಲ್ಲೇಖ ಮನ್ಪುನಾಗ ಈಶ್ವರನ ಒಂಜಿ ಸ್ವರೂಪನ ಉಲ್ಲೇಖ ಮನ್ಪುಯರು ಜಟೆ ಶಿವಗುಪ್ಪುನು ಶಿವಗ ಏರ್ಲೈತೆ ಇತ್ತೆ ಈಶ್ವರ ದೇವರಿಗೆ ಬಂದಾಗ ನಮ್ಮ ಆರ್ನ ಕುಜಲೆಂದು ನಮ್ಮ ಪನ್ಪುಜ ಇನ್ನು ಉಲ್ಲೇಖ ಮನ್ಪುಜ ಜಟೆ ಎಂದೇ ಪನ್ಪುನ ಆರ್ ಜಟೆನ ಪತ್ತದ ನೆಲಕ ಹಾಕನಾಗ ವೀರಭದ್ರೆ ಬುಟ್ಟಿ ಎನ್ನು ಒಂಜಿ ಶಾಸ್ತ್ರ ಇಂಚಿ ಇಪ್ಪುನೇರ್ದಾವನ ಈ ಜಟೆಟ್ ದಾದ ಉಂಡು ಕೆಂಡ ಅಕ್ಲೇಡ ಒಬ ಒಂಜಿ ರೀತಿದ ಅನುಸಂಧಾನ ಬರ್ಪುಣು ಪನ್ಪೇರು ಪೂರ್ವಜನ್ಮದ ಅಪಗ ಅಕುಲ್ ದಾದ ಅಂಡಲ ಪಂಡೇರಡ ಆ ಪಾತೆರ ಸತ್ಯ ಪಲಿಪುಂಡು ಪಂಡಿನ ಪಲಿಪುಂಡು ಬೊಕ್ಕ ಅಕ್ಲೆಗ್ ಮೈಲೆ ಬೊಕ್ಕ ಮಡಿ ಈ ಎರಡು ವಿಷಯ ಬಾರಿ ಜಾಗೃತಿ ಅಕ್ಲೆ ಅಕಲು ನಡಪೋಡು ಬಟ್ ನಮ್ಮ ನಡಪಾವುಡು
ಇಂಚ ಒಂಜಿ ಶಿಸ್ತು ಉಂಡು ಇಂಬೇರು ಆರಂಭದ ದಿನಕ್ಲೇಟ್ ಇಂಬೇರೆಗೆ ಅವು ಮಾಹಿತಿ ಇತ್ತಿಜಿ ಇಂಬೇರೆಗೆ ದಾದಾಂಡು ಮೇರೆ ದಾದಾಲ್ನ ತಾಮಸಾಹಾರ ಭಕ್ಷ್ಯ ಮಂತೇರಂದಾಂಡ ದಡಿಕೆ ಬೂರುನು ಬೊಕ್ಕ ವಿಪರೀತ ತುರಿಕೆ ಅದು ಗಾಯಾಪಿನಿ ಗಾಯಾದ ಡಾಕ್ಟರ್ನ ಕೈ ತಲ್ಬೋನಾಗ ಆರು ಮರ್ದಗೋರ್ನಾಗ ಆರು ಬನ್ ಪೇರು ಒಂಜಿ ಅತೀಂದ್ರಿಯ ದಾದನ ಉಪ್ಪೋಡು ನಿಕ್ಲು ಒಂಜಿ ದೇವರೇ ಕೈ ಮುಗ್ಗಿಲೆ ಬಂದ ಡಾಕ್ಟರ್ ಬನ್ ಪೇರು ಇಂಚ ಮಾತ ಬೆಳೆಚಿಲ ಆಪುನ ಲಕ್ಷಣಲೆ ನಮ್ಮ ತೂಪ ಅಂದು ನಮ್ಮ ಕಣ್ಣಾರೆ ತೂತ ಐದು ಬೊಕ್ಕ ಮೇರೆಗೆ ಒಂದ್ ಸಲ ಒಂಜಿ ಅಲ್ಪ ನಮ್ಮ ರಾಜ ರಸ್ತೆ ಆಯ್ನೇರ್ ದಾವರ ಒರಿ ಸಾಧು ಬತ್ತಿನಾರು ಆರು ಸಾಧು ಮೇರೆನ್ ತೂದು ತೆಲುಗು ಭಾಷೆಡ್ ಬನ್ನಿನಾರು ಮೇರೆಗೆ ತೆಲುಗು ಅರ್ಥ ಆಪುಜಿ ಅಪಗ ಬೇರೆ ತೆಲುಗು ಭಾಷೆಡ್ ಬನ್ನೇನೆ ಬೇರೆ ಎಂಕ್ ಭಾಷೆ ಬರ್ಪುಜಿ ತೆಲುಗು ಎಂಕ್ ಅರ್ಥ ಆಪುಜಿ ಎಂಕ್ ತುಳುಟು ಬಂಡ ಅರ್ಥ ಮೇರೆ ಬಂಡೆ ಸಾಧು ಬಂಡೇರು ಎಂಕ್ ತುಳು ಬರ್ಪುಜಿ ಅಪ್ಪ ತೆಲುಗುಡು ಆರು ಬರೆದು ಕೊರಿಯೇರು ಮೇರೆಗೆ ಇಂದೇನು ಏರಡಾಂಡಲ್ಲಿ ಓದಾವುನ್ ಬೇರೆ ಒಂಜಿ ತೆಲುಗು ಬರ್ಪುನಾರಡ ಸಾಮಾನ್ಯ ಕರ್ನಾಟಕ ಬ್ರಾಹ್ಮಣಿ ವನ್ನಾಗ ಈರ್ನ ಬೆಂಗಳೂರುದಾರ ಅರಡವನೇನು ಹೋದನಾಗ ಆರು ಬಂಡೇರು ಶೆಟ್ರೆ ಇದು ನಿಮಗೆ ಈ ಪೂರ್ವ ಜನ್ಮದ ಸುಕೃತ ಫಲದಿಂದ ನಿಮಗಿದು ಬಂದಿದೆ ಈ ಜಡೆಯನ್ನು ನೀವು ಜೋಪಾನ ಮಾಡಿ ಇಟ್ಟುಕೊಳ್ಳಿ ಕಾಲ ಬಂದಾಗ ನಿಮಗದು ಗೊತ್ತಾಗ್ತದೆ ಪಂಡ ಆ ಸಾಧು ಪಂತೇರಿ ರೇಗ ಪಂದ ಮೇರೆ ಓದೋದು ಪಂಡೇರ ಏನು ಈ ಮೇರೆ ಇಂಚಿನ ಮೇರೆಗೆ ಬೊಕ್ಕಾವು ಕಿರಿಕಿರಿ ಆಯರ ಶುರುವಾನಾಗ ಒಂಜಿ ಜ್ಯೋತಿಷ್ಯರಡ ಬದುಕೇಂಡೇರು ಆ ಜ್ಯೋತಿಷ್ಯರ ಪಂಡೇರು ಒಂದೇನು ಕಟ್ಟ ಮಂತದು ಬಚ್ಚಿರೇಡ್ದು ಇದು ಸಮುದ್ರಗ ಬುಡ್ಲ ಬಂಡೇರು ಅಪ್ಪಗ ಮೇರು ಆದಿಪ್ಪು ಬಂದ ಆ ಸತ್ಯನ್ ನಂಬುದು ಇಂಬೇರು ಅವಿನು ಸದಾಶಿವ ಮಹಾಗಣಪತಿ ದೇವಸ್ಥಾನ ನಮ್ಮ ಸುರತ್ ಕಲ್ದ ಅವಳು ಪೋದು ಬಚ್ಚಿರೇಡಿದ್ದು ಬುಡಿಯೇರು ಪನ್ಪುನ ಒಂಜಿ ಪ್ರತೀತಿ ಅವಿನ ಬಾರಿ ಜನ ಮಂಡೇರು ಆ ರುದ್ರಪಾದೆ ಅಲ್ಪ ಆ ರುದ್ರಪಾದೆ ಐಟು ಒಂಜಿ ಕುಜಲ ಅಂಟಿಲಕೊಂಡ ಇನ್ನು ತೂಲೆ ಪಂಡದು ಒಂಜಿ ಸಲ ಪ್ರಶ್ನೆ ಶೋಧನೆ ಮನ್ಪುನಾಗ ಇಂಚ ವಿಷಯ ಬತ್ತಿನಿಕ್ ಇಂಕ್ಲ ಬಿನ್ ಪೋದು ಶೋಧನೆ ಮನ್ಪುನಾಗ ಆ ಬಂಡೆ ಕಲ್ಲಂಚ ತೋಜುಂಡು ಪಂಡ ಜರಿ ತಲೆಕ ತೋಜು ಇಂಕ್ಲ ಇನ್ನು ಅಂದುವೇ ಸತ್ಯ ಅಂದು ಬಂದು ವರ್ಷಗೊರಾರನ ಶ್ರಾದ್ದ ಕಾರ್ಯ ಅನಾಗ ಅವಳು ಬೋದು ಅಡ್ಡ ಉರ್ದು ಬರ್ಪುನಿ ఒక ಶ್ರಾದ್ದ ಕಾರ್ಯ ಮನ್ಪುನಿ ಇತ್ತೆಗಳ ನಡ್ತೊಂದು ಸ್ವಾಮಿಲೆ ಇತ್ತೆ ಮಠ ಮಾನ್ಯೊಳೆಡು ದೈವಾರಾಧನೆ ಮಲ್ತೊಂದಲ್ಲ ನೇರ ಒಂಚೂರು ನಿಷ್ಠೂರದ ಲೆಕ್ಕ ನಂಗೆ ಕೇಳು ತೊಂದರೆ ಒಂಜಿ ಕಾಲಗಟ್ಟುಡು ನಮಕ್ ಮುಲ್ತ ದ್ರಾವಿಡ ಪದ್ಧತಿ ಒಂಜಿ ನಮ್ಮ ಮಲ್ಲ ಶಬ್ದಗಳ ಆ ಪದ್ಧತಿ ಆರಾಧನೆ ಆವಂದಿತ್ತಂಡು ಐಕ್ ಮಧುವಂಸದ ಸಂದಾಯಿತ ಆವಂದಿತ್ತಂಡು ಇತ್ತೆ ಪಂಜುರ್ಲಿಗೆ ಬಿಡಿ ಬಾಕಿ ಲೆಕ್ಕ ಆವಂದಿತ್ತಂಡು ಅಂಚಿತ್ತಿನ ದೈವಳಿನ ಮಠಮಾನ್ಯಗೂ ಕನ್ನನಾಗ ಈ ಸಾತ್ವಿಕತೆ ಕನ್ನಗ ಅವು ಒಂಜಿ ಆಚಾರ ವ್ಯತ್ಯಾಸ ಅಂದಾಪುಜಿ ಒಂಜಿ ದಾದ ಪಂಡ ಶಾಸ್ತ್ರಡ್ ನಮನ ಮಣ್ಣದ ತಿಳುವಳಿಕೆ ದಾದ ಉಂಡು ಕೆಂಡ ಈ ಮಣ್ಣಡು ಕೃಷಿ ಮಂತದ ಈ ದಾದಿನ ವಿನಿಯೋಗ ಮನ್ಪುವನು ಆ ಸುವಸ್ತುಲೇನೆ ಈ ದೇವರೇ ಅಥವಾ ದೈವಗೆ ಕೊರೋಡು ಪನ್ಪುನ ಶಾಸ್ತ್ರ ಈ ಮಣ್ಣದ ಸತ್ಯ ಅವು ಬೆರನೇರು ಕೊಣತ್ ಪಾಡ್ದು ನನಂಜು ವೈದಿಕ ಧರ್ಮದಕಲು ಕೊಣತ್ ಪಾಡ್ದು ಅಥವಾ ಬೇತೆ ಇತ್ತೆ ಸುಮಾರು ನಮಕ್ ಮಥಪಂಥಲ್ ಮಂತ ಈ ಮಣ್ಣಿಗೆ ಬರ್ತದೆ ಆ ಮಣ್ಣಿಗೆ ಆ ಮಥಪಂಥಲ್ ಕೊಣತದ ಪಾಡ್ನ ಪನ್ಪುನ ವಿಷಯ ನಮ್ಮ ತಿಳುವಳಿಕೆ ಮಲ್ತಂಡ ಓವುಲ ಹತ್ತು ಅವು ಈ ಮಣ್ಣದ ಸತ್ಯ ಇತ್ತೆ ಸಾಮಾನ್ಯವಾದ ಕೊಂಕಣ ಪ್ರದೇಶಡ್ ಸಾರಸ್ವತಿಯರು ಈ ಭೂಮಿಗೆ ಬತ್ತೇರು ಕೊಂಕಣ ಪ್ರದೇಶ ಇಪ್ಪುನಾಗ ಹಾಕಲ ಆಚಾರ ಅನುಶಾಸನಲ್ಲೂ ಸ್ವಲ್ಪ ಭಿನ್ನತೆ ಇತ್ತನು ಅಂಡ ಈ ಮಣ್ಣಿಗೆ ಬಂದಾಗ ಈ ಮಣ್ಣಿಗೆ ಅಕಲು ಒಗ್ಗಿಯರು ಈ ಮಣ್ಣದ ಪ್ರಕೃತಿನ ಕಲ್ತೇರು ಆ ಪ್ರಕೃತಿ ದತ್ತವಾಯಿನ ಕೆಲವೊಂದು ವ್ಯವಸ್ಥೆಯಲ್ಲಿ ನಕಲ ಅನುಶಾಸನ ಅಂತಂದು ಬತ್ತೇರು ಇನಿ ಬೇತೆ ಓವು ಸಂಪ್ರದಾಯಲ್ಲಿ ಈ ಮಣ್ಣಿಗೆ ಬತ್ತಂಡಲ್ಲ ಈ ಮಣ್ಣದ ಸಂಪ್ರದಾಯದಾದ ಕೇಂದ್ರ ಸಾತ್ವಿಕವಾದ ಬುಳೆಪುನ ಸಂಪ್ರದಾಯ ಅಂಚ ಬಂದು ತಾಮಸ ಶಕ್ತಿ ಇಲ್ಲ ಈ ಮಣ್ಣಿಗೆ ಬೈದ ಇನಿ ತಾಮಸಡ್ಲ ದೈವಲಿನ ಆರಾಧನೆ ಮಲ್ಪುನ ಪ್ರಕ್ರಿಯೆ ಉಂಡು ನಿಕ್ಲಿಗೆ ಬಹಳ ಸೊಗಸಾದ ನೋಡ್ಕೊಂಡ ಅದಮ ಅರ್ಧ ಮಠತ್ತ ಛತ್ರ ಉಂಡು ಆ ಛತ್ರದ ಅಲ್ಪ ಕೋರ್ದಬ್ಬು ಇತ್ಯಾದಿ 7 ದೈವಲುಲ್ಲ 7 ದೈವಗಳ ಇನಿಕ್ಲ ತಾಮಸನೆ ಅವು ಸಾತ್ವಿಕ ಆತಿಚ್ಚಿ ಅಪಗ ಪ್ರಶ್ನೆ ವರದಿ ಇದು ಆಲೋಚನೆ ಮಂತೇರು ನೇನು ಸಾತ್ವಿಕ ಮನ್ಪೋಡು ಸಾತ್ವಿಕ ಮನ್ಪುನಾಗ ಕೋರ್ದಬ್ಬುನ ಅಭಯದಾದ ಬಂಡ ಯಾನ್ ತಾಮಸಿ ಎಂಕೀರು ಸಾತ್ವಿಕಡ ಕೊರಿಯಾರಡ ಎಂಕವು ಪತ್ತಿ ಆಪುಜಿ ಅಂಚಾದು ಒವೇನು ಸಾತ್ವಿಕ ಕನವಲಿ ಅವೇನು ಮಾತ್ರ ಸಾತ್ವಿಕ ಕನವಲಿ ಅವಳೊಂಜಿ ಸಂಗತಿ ಉಂಡು ಸಾಮೇಲೆ ಅದಕ್ಕೆ ಒಂದು ನಮ್ಮ ಅನುಭವ ದೈವತೆಗಳಂತ ಕೋರ್ದಬ್ಬುನ ಕಲಟ್ ಅವಳು ಆರಾಧನೆ ಮಲ್ಪುನಕುಲು ಮಠ ತಕುಲತ್ ಅತ್ತು ಮಠದಕಲು ವಿನಿಯೋಗ ಕೊರಪು ಆ ಕೋರ್ದಬ್ಬು ಬಬ್ಬು ಸ್ವಾಮಿನ ಕುಲ ಜನ್ಮದ ಕುಲೇ ಸಾತ್ವಿಕ ಅಕುಲು ಸಾತ್ವಿಕರಂದಂಡ ಮಲ್ಪಲಿ ಅಂದೆ ವಿಷಯ ಅಕುಲು ಸಾತ್ವಿಕರಂದಂಡ
ಮಲ್ಪೊಲೆ ಆಹಾರ ಪದ್ಧತಿ ಅಕುಲಿನ ಅಕಲ್ನ ಕುಲ ಜನ್ಮದ ಅಪ್ಪೆ ಬಬ್ಬು ಸ್ವಾಮಿ ಪ್ರಕ್ರಿಯೆನೇ ಅವೇನೆ ಒಂಜಿ ವೇಳೆ ಮಠಮಾನ್ಯದ ಸ್ವಾಮಿಲ್ನ ಕುಲೆ ಐಕ ಧೂಪದೀಪ ಕೊರ್ಪನಿ ಐತ ಬೆರಣೆರೆ ಐಕ ಸಂದೇಶ ಮಲ್ಪನ ಅವೇನು ಸಾತ್ವಿಕತೆ ಕನಪನಂಚಿತ್ತನ ಕ್ರಮ ಕೆಲವು ಕಡೆ ತೂಪ ಇತ್ತೆಂಗಲ್ನ ಅದ್ಯಪಾಡಿದ ಒಡುಪೇರ್ನಿಲ್ಲ ಅಂದ್ ಒಂಜಿ ಪೊರ್ತುಡು ತಾಮಸದ ರೀತಿ ಇತ್ತುಂಡು ಅವಳು ಬಂಟ ಸಮುದಾಯದಾರು ಮುಕ್ಕಲ್ ಜಾತಿತ್ತೀರ ಅವ್ರ ಬಳಸಂತೀರ ಹಾಗೆ ಇಂಚ ಬರುತ್ತನು ಇತ್ತೆ ಒಡುಪೇರ್ನಕುಲೆ ಕರಿಪುನು ಅಂದ್ ಪೂರ ಪರಿಪೂರ್ಣ ಸಾತ್ವಿಕತೆಗೆ ಬತ್ತದವೇನ ಆ ರೀತಿ ಅಂದ್ರೆ ಹೆಚ್ಚಿನ ದೈವಲಿ ಇತ್ತೆ ನಮನ ಪ್ರಕಾರ ರಾಜನ್ ದೈವಲಿಗೆ ತಾಮಸಾಹಾರ ಇದ್ದಿ ರಾಜನ್ ದೈವಲಿಗೆ ಆಂಡ ದುಂಬುದ ಹಿರಿಯ ಪಿರಿಯಾಕುಲು ನೇಮ ಕಟ್ಟುನಕಲ್ನ ಶಾಸ್ತ್ರಡ್ ಒಂಜಿ ತಿರಿಕ್ ಒಂಜಿ ಕೋರಿನ ಕಟ್ಟುನ ಶಾಸ್ತ್ರ ಉಂಡು ತಿರಿಕ್ ಕಟ್ಟುನ ಅತಿ ಐನ್ ಬಲಿ ಮನ್ಪುನ ಎಂದು ಇದ್ದಿ ಅಥವಾ ಅವೇನು ನೈವೇದ್ಯ ಮನ್ಪುನ ಸಂಪ್ರದಾಯ ಪ್ರಾದೇಶಿಕವಾದ ಭಿನ್ನತೆ ಎಂಚ ಗೊತ್ತುಂಡೆ ಅನಿಕ್ ಕೋರಿ ಕಟ್ಟುನ ಕ್ರಮ ಒಂಜಿ ಕುಲೆ ಬಿಡುಪವನ ಸಂದರ್ಭ ಅಪಗನ ಒಂಜಿ ರಡ್ಡನದ ಅದು ಹೊಸ ಮುಖ ಕಟ್ಟುನ ಸಂದರ್ಭ ಒಂಜಿ ಮೂಜನದ ಕೆಲವು ಕಡೆ ಆವಾರದ ಸಂದರ್ಭ ಕಟ್ಟುನ ಕೆಲವು ಕಡೆ ತೂತಿ ಕೆಲವು ಕಡೆ ಉಂಡು ಆ ರೀತಿ ಉಂಡು ಕೆಲವು ಕಡೆ ಹೆಚ್ಚಿನ ಕಡೆ ಎಂಚಕೆಂಡ ಕೋರಿ ಕೊಯ್ಪುನ ಪಿದೈವೋ ಅತ್ತಂಡ ಅವಲ್ಲ ಅಂಗನಡು ಕೊಯ್ಪುನ ಆ ದೈವ ಸಾತ್ವಿಕನೆ ಆಯ್ತಾ ಗಣಕುಲೆ ಕೊರ್ಪನೆ ಅಂಚಂದ ಕೆಲವು ಕಡೆ ನೇಮುಡು ಎಂಚಿನುಂಡು ರಾಜನ್ ದೈವಳ್ಳ ಕೋರಿ ತುಚಿದ ಮಲ್ಪುನಂಚಿತ್ತನ ಕ್ರಮಲ್ಲ ಕೆಲವು ಕಡೆ ಬಡ್ಡಕಟ್ಟೆ ರಾಯರ ಚಾವಡಿ ಆಮರಣಂಜಿ ಇಂಚೆನೆ ಪಂಡದ ಅನ್ನ ಕೆಟ್ಟಿಯೇ ಬಂಡ ಸತ್ಯನತೆ ವಾಡಿಕೆಡ್ ಬಂದ ಅಕಲ್ನ ವಾಡಿಕೆ ಬೆತ್ತನ ಅಕಲ್ನ ಕ್ಷೇತ್ರ ಮಲ್ಲನೆ ಅವೇ ನಮ್ಮ ಹತ್ತಂದ ಬಂಡ್ರನೆ ಇಜ್ಜಿ ಅಕಲ್ನ ಆಚರಣೆ ಅವಳು ಬತ್ತಾನಗ ಬಡ್ಡಗಟ್ಟಿಡ ರಾಯರ ಚಾವಡಿಡು ಸಾವಿರ ಆಣೆ ಸಾವಿರ ಕುದುರೆನ ದಂಡು ಸಮಾರ ಮಲ್ತೇನಂಚಿತ್ತ ನೆಂಪುಗು ಪಂಜುರ್ಲಿ ಬ್ರಾಹ್ಮಣರನ್ನ ಕಲನೆ ಅವಳು ತಿರ್ಗುದು ಗುಲ್ದು ಕೋರಿಗೆ ಬಾಯಿಗೊರ್ರೆಂಡು ಓಹೋ ಈ ಕ್ರಮ ಅವು ಸಂಪ್ರದಾಯ ನಮನ ಪ್ರಕಾರ ತಾಮಸಡೆತ್ತಿನೇನು ಸಾತ್ವಿಕ ಪರಿವರ್ತನೆ ಮನ್ಪರೆ ಅವಕಾಶ ಉಂಡು ಉಂಡು ಇತ್ತಿನ ಅವು ಇಜ್ಜಂದೆ ಬೋತುಂಡ ಈತ ಆಯಿನ ಸಾಧ್ಯದ ಸ್ವಾಮಿಲಿ ಒಂದು ಈ ಪ್ರಶ್ನೆ ಸ್ವಾಮಿಲ್ ನಕಲು ಪ್ರಸಾದ ದಿತ್ತುನಲ್ಲಿ ಬಂದೆ ಶಾಸ್ತ್ರ ಎಂಚೊಂಡು ಕೆಂಡ ದೈವ ಸ್ವಾಮಿಲೇಗ್ ಪ್ರಸಾದ ಕೊರ್ನಾಗ ದೈವ ಪ್ರಸಾದ ಕೊರ್ಪುಜಿ ದೈವ ಅಣುಮಲ್ಪುನ್ ಮಾತ್ರ ಎಂಕುಲು ಪ್ರಸಾದ ದುಂಬೆ ಪತ ದುಪ್ಪುವ ಐಟಿ ಎಂಕ್ಲೆಗ್ ಬಾರೆದಿರಲ್ಲ ಪಿಂಗಾರದ ಪುರ್ಪಲ ಐಕ್ ದೈವ ಅಪ್ಪಣೆ ಮನ್ಪುನ್ ದೈವ ಕೈಟು ಕೊರ್ಪುನ ಶಾಸ್ತ್ರ ಇಜ್ಜೆ ಎಂಕ್ಲೆ ಓಲ್ಲ ಐತೆ ದೈವದ ನುಡಿಗಟ್ಟಡೆ ಉಂಟು ದಾಯಿಗೆಂಡ ಈ ಬ್ರಾಹ್ಮಣರಿಡೆ ಬತ್ತಿ ಅಂದ್ ಸಂತೀರ್ಣಕಲ ಅನುಷ್ಠಾನ ಆಯಿ ಬೊಕ್ಕ ದೈವದ ಕಟ್ಟಡೆ ಅನುಸಂಧಾನ ಆತನ ಎಂಜೆಂಡ ಏರುಂಡು ನೂಲು ಪಾಲ್ಗೆ ಪುರ್ಪ ಬುಲ್ಯ ಕಾಯಿ ಬೊಂಡ ಗುತ್ತು ಗುತ್ತು ಮಡಸ್ಥಾನಗ ಬಟ್ಟಾಲ್ದ ಗಂಧ ರಾಜ್ಯಗು ಸೂಡಿದ ಮುರ್ಕೆ ಇಂಚ ಕ್ರಮ ಉಂಟು ಅಂಚಾದ ಪಿಂಗಾರದ ಪುರ್ಪ ಎಂಚ ನಿಕುಲ್ ಪತ್ತುನು ದೈವ ಅನುಗೊರ್ಪ ಅಂಚಂದು ಕೆಲವು ಕಡೆ ಕರ್ಸಲೆ ಮುಟ್ಟ ಇರ್ಲಿ ಕರ್ಸಲೆ ಮುಟ್ಟ ತಿಂಗಳ ವಿಕ್ರಮಾರ್ಜುನ ಹೆಗಡೇರ ಪನ್ನ ಪ್ರಕಾರನೇ ದೈವದ ಗಂಧನ ನಮಕ್ ಕೊರ್ಪುಜೆ ಅವು ಅರೆತಿ ದೀನ ಗಂಧನ ನಮಕ್ ಕೊರ್ಪುಜೆ ನಮಕ್ ಬಾರದಿರಲ್ಲ ಐತೊಟ್ಟಿಗೆ ಒಂಜಿ ಪಿಂಗಾರ ಅಥವಾ ಮಲ್ಲಿಗೆದ ಪುರ್ಪ ಐಂದು ಇದು ನಮಕ್ ಕೊರ್ಪೇರು ದೈವ ಏತೋ ಅಜಟ್ಟು ಉಂತುದು ಎಂಕ್ಲೆಗ್ ಅಪ್ಪಣೆ ಮನ್ಪುನ್ ಅಪ್ಪಣೆ ದೈವದ ನುಡಿ ಪೂರ ಅವೇ ಪ್ರಕಾರ ಐಕ ಕುಡೊಂಜಾರ್ನ ಪ್ರಶ್ನೆಗೆ ಪಂಡ್ಪುಂಡ ಈ ಕೆಲವೊಂದು ವಿತಂಡವಾದ ವಿತಂಡ ಉತ್ತರ ಪಂಪಲಕ ಬಂಡ ಕೆಲವು ಪಂಡ್ಪನ ಬಂಡ ಜಿಜ್ಞಾಸೆಡ್ಲೊಂಜಿ ವಿತಂಡ ಜಿಜ್ಞಾಸೆ ಉಂಡು ಬಂಡ ಗೊತ್ತುದಾನೆ ಹೌದಾನೆ ಸ್ವಾಮಿಲ್ ಪತ್ತಂಡ ದಾನೆ ಹಾಪುಂಡು ಪನ್ಪುನ ಸ್ವಾಮಿಲು ಪತ್ತೆರೆ ಸ್ವಾಮಿಲು ಬಂಡ ಸರ್ವಸಂಗ ಆರು ಎಂಚೆಗೆಂಡ ಮಾತ ಜಗತ್ತಿನೇ ಜೋಕುಲ್ಲೆಕ ತೂಪುನ ಅತೆ ಜಗತ್ತಿನೇ ಜೋಕುಲ್ಲೆಕ ತೂಪುನ ಅಂಚಂದು ದೈವ ಕೊರುಂಡು ಬೇರೆ ಅತ್ ಕೆಲವು ಕಡೆ ಕೆಲವು ಕಡೆ ಇತ್ತು ಎಂಗುಲು ದುಂಬು ಐತಪ್ಪ ಪಂಬದೇರದು ಬೊಕ್ಕದ ತಲೆಮಾರಡು ಆರ್ನ 60 ಘಟನಾಗ ದೈವ ಗಂಧ ಕೊರ್ತಿನೊಂಡು ಇಂಕ್ಲ ಇನ್ನು ತಿರಸ್ಕಾರ ಮಂತನ ದೈವನ್ ತಿರಸ್ಕಾರ ಮಂತಲೆ ಕಾಪುನು ಅವು ಅಪಗ ದೈವ ಒಂಜಿ ಪಾತೆರ ಮನ್ಪುನು ಯಾನು ಸಾಂಕಂಡ ಸಮ್ಮಲೆ ಪೆದಂಡ ಅಪ್ಪೆ ಅಪ್ಪಗೆ ಎಂಕ್ಲೆಗಲ ಆಲ್ ಅಪ್ಪೇನೆ ಎಂಕ್ಲೆಗಾಲ್ ಬೇತೆ ಅವಳು ಈರು ಎಂಚ ತೂಪರಂದಕೆಂಡ ಈರೇನು ಎಂಚಿನ ಈ ಒಂಜಿ ದೀಕ್ಷೆ ಕೊರ್ತನ ಶಕ್ತಿ ವಾದೇವೇನ ಆರೂಪಡು ಅತೆ ಆರೂಪಡು ಪ್ರಸಾದ ಪತ್ತೊಲಿ ಇಂಚಪುರ ಕ್ರಮ ಉಂಡು ಸ್ವಾಮಿಲಿ ಎಂಕ್ಲೆಗಳ ಅಂಚಿನ ಪರಂಪರೆ ಉಂಡು ಎಂಕ್ಲೆ ಪೆರ್ರಡೆ ಕಾವಂದರ್ನ ಸಿರಿಮಡಿಯ ಏರೆಗೆ ಕಾಂತ ಪಣಬನ ಅಕಲೆಗೆ ಬಾಕಿ ಕಡೆ ಕೊಡಿಯ ಇಡ್ಬೋದು ಉಳ್ಳೆ ಪತ್ತೆರೆ ಅಕಲೆಗೆ ಪಿಂಗಾರದ ಪುರ್ಪ
ಬೊಂಡ ಬೊಂಡ ಕೊರ್ಪುನ ಕ್ರಮ ಅಂಡ ಎಂಕು ಕೆಲವು ಅನಿವಾರ್ಯ ಎಂಕುಲು ಕೆಲವು ಕಡೆ ಪೋನಾಗ ಕೊರ್ಪೇರಿ ಯಾನ್ ಯಾನು ದೆತ್ತೊಂದು ಯಾನ್ ಆಯಡ ಯಾನ್ನ ಸತ್ಯನು ಅಂಚಂದವೇನ ನಮಗ ದಾದ ಪಂಡ ಆ ಜಾಗಡ್ ತಿಕ್ಕುನ ಗೌರವ ಉಂಡ ಆ ಗೌರವನೇ ಪ್ರೀತಿ ಕೊರ್ಪೇರಿ ಗೌರವ ಶ್ರೇಷ್ಠ ನಮ್ಮ ಆ ಗೌರವನ ಏಪಲ ನಮ್ಮ ಹಾಲ್ ಮಲ್ಪೇರ ಬಲ್ಲ ದೇ ಪಂಡ ಒಂಜಿ ಕಲಟ್ ನಮ್ಮ ಪೋದು ಕಟ್ಟಕಟ್ಲೆಯಲ್ಲಿ ನಮಗ ಬೋಡಾಪುನೆ ನಾವು ಹೇರಾರ ಪೂಜೆ ಅವು ಸಾಬೆ ಯಾನು ದೆತ್ತೊಂದು ಎಂಕ್ ಮಾತ್ರ ದೆತ್ತೊಂಡ್ರೆ ಬಲ್ಲಿಂದು ನನ್ನ ಬಡಿ ಜೋಕಲ್ ಬಾಡ್ರೆ ಬಲ್ಲಿಂದ ಜತೆ ಅಕಲ್ ಬಾಡಿಲ್ಲತೆ ಅಂಜಂದ ಆ ದೈವದ ಮಿತ್ತು ಶ್ರದ್ಧೆ ಉಂಡು ನಂಬಿಕೆ ನಂಗೆ ಉಪ್ಪುಂಡು ಸ್ವಾಮಿಲೆ ಭಾರಿ ವಿಶೇಷವಾದ ಇತ್ತೆ ಈ ಲಕ್ಕೇಸಿರಿನ ಆರಾಧನೆ ನಮ್ಮವಳು ನಡಪು ಪಂಜುರ್ಲಿನ ಆರಾಧನೆ ಭಾರಿ ವಿಶೇಷ ನಮ್ಮವಳು ನಡಪುಂಡು ಇತ್ತೆ ಊರುಡೊಂಜಿ ಜಿಜ್ಞಾಸೆ ಉಂಟು ನಮ್ಮ ನಾಲ್ಮೇಟ್ಲು ಏನ್ ಜನಕ್ಕೆ ಅಂಡ ಪಂಜುರ್ಲಿಗೆ ಪಂಜಿದ ಮುಖ ಬೊಕ್ಕ ನರಮಾನನ ಮುಖ ರಡ್ಡ ನಮನದ ಮುಖ ಈರ್ನವಳು ವಾರಿ ಎಂಕಲ್ನ ಅಣ್ಣಪ್ಪ ಪಂಜುರ್ಲಿ ಬನ್ಪುನ ಒಂಜಿ ಸ್ವರೂಪ ಇತ್ತಿ ನೆಡ್ದಾವರ ಧರ್ಮದೈವ ಆಯಿ ನೆಡ್ದಾವರ ಮಾನವ ಮುಗ ನರಮಾನ್ಯ ಮುಗ ಇತ್ತೆ ನರಮಾನ್ಯನ ರೂಪದ ಮುಗ ಅವೇ ನಮ್ಮ ಇತ್ತೆ ಒಂಜಿ ಕಡೆ ಈ ನರಮಾನ್ಯನ ರೂಪದ ಮುಗ ಬರುಡ್ಡ ಪಂಜಿದ ಮುಗ ಬರೋಡ ಈಗ ಕಾರಣದ ರಡ್ಡು ವ್ಯತ್ಯಾಸ ಇತ್ತೆ ಪಂಜಿದ ಮುಗ ಬರೋಡ ಕಾರಣ ಆ ಸಂದಿಡೆ ಬರ್ಪು ಸಂದಿಡ್ ಬಂದಾಗ ಅಡೆ ಮುಟ್ಟ ಬಂದಾಗ ಒಡೆ ಗಟ್ಟ ಜಪ್ಪುನ ಸಂದಿಗೆ ಬಂದಾಗ ಪಂಜಿದ ಕುರ್ಲೇಲು ಪಂಜಿದ ಕುರ್ಲೇಲೇನು ಆರು ಪಾರ್ವತಿ ಅಪ್ಪೆ ಸಾಂಕಿಯರು ಪನ್ಪುನ ಒಂದು ಸಂಧಿ ಬರ್ಪು ಸಂಧಿ ಬತ್ತದಾನಾಗ ಆಯೆ ಅಲ್ಪ ಮೂಲು ನಮನತೆ ಈ ಅನ್ನಗ ಆ ನಾಡು ಬಿಡ್ದು ಈ ನಾಡಿಗೆ ಬಂದಾಗ ಮೂಲು ಧರ್ಮ ಇಜ್ಜಿ ಸತ್ಯ ಶೋಧನೆ ಅವಡು ಪನ್ಪುನ ಒಂಜಿ ವಿಷಯಲ್ಲಿ ಬಂದಾಗ ಆಯೆ ವರಾಹ ರೂಪ ತನ್ನ ಪಂಜಿದ ರೂಪನ್ ಬದಲಾವಣೆ ಮಂತಿದ್ದು ಮನುಷ್ಯನ ರೂಪಗೆ ಬರ್ಪಿ ಧರ್ಮಶೋಧನೆ ಸಂಧಿ ತಂದು ಯಾನ್ ನೀರೇ ಪುರಾಣದ ಕತೆ ಸಂಧಿದ ಕತೆ ಯಾನ್ ಸಂಧಿಕೆ ಎಂದೆ ಆ ಸಂಧಿತ ಒಂಜಿ ಲಿಪಿ ಉಂಡೆ ಉಂಡು ಅಂಚ ಆಯ ಬಂದಾಗ ಅಪಗಾಯನ ವಸ್ತ್ರದ ರೂಪದಾದ ವಸ್ತ್ರದ ರೂಪ ಬಂಡ ತೇಟ್ ಕೃಷಿ ಕಾರ್ಮಿಕೆ ಇರು ದುಮ್ಮು ತುಲೆ ಅಕಲು ದಾದ ಪಾಡೊಂದಿತ್ತೇರು ಅಂದ್ ಕೇಂದ್ರ ಲಂಗೋಟಿ ಕಟ್ಟೊಂದಿತ್ತೇರು ಐಕೆ ನಿಕ್ಲ ನಮ್ಮ ತುಳು ಭಾಷೆ ಕೋಮನ ಕಟ್ಟೊಂದಿತ್ತೇರು ಒಂಜಿ ಅಡ್ಡ ಎಳತ್ರ ತರೆಕೊಂಜಿ ತರೆತ್ರ ಸೊಂಟ ಒಂಜಿ ಎಳತ್ರ ಈತೆ ಅಪಗ ಆಯ ಭೂಮಿಗೆ ಬಂದಾಗ ಐಟ್ ಒಂಜಿ ಪೊಣ್ಣು ದೈವ ಇತ್ತನು ಆ ಪೊಣ್ಣು ದೈವ ಪನ್ಪುಂಡು ಐತ ಪುದರ್ ಉಂಡು ಆ ಪೊಣ್ಣು ದೈವದೇ ಚೂರು ಮರತೆ ಕಾಳರಾತ್ರಿ ಆತ ಅವು ಪುರಾಣ ನಿತ್ತ ಧರ್ಮಸ್ಥಳದ ಕತೆ ಸಂದಿಡು ಅವು ಬೇತೆ ಉಂಡು ಪುದರ್ ಸಂದಿಡು ಆ ದೈವ ಪನ್ಪುಂಡು ಈ ಜಪ್ಪುನು ಗಂಗೆನಾಡು ಬಂಡ ಸುದೇತ ಪರಪುತ್ತಿನ ಊರುಗು ಜಪ್ಪುನು ಅಲ್ಪ ನಮ್ಮ ಕೃಷಿತ್ತ ಪೊಂಜೋಲ್ ಮಂತ ಮೀಯರ ಬರ್ಪೇರು ಮೀಯರ ಬತ್ತೆರಡ ನಿನ್ನನ್ ತೂಡ್ರಿ ಎರಡ ಮಾರಯ ಅಕಲು ಪೋಡ್ದು ಪೋವೇರು ಬೊಕ್ಕ ಈ ಒಯ್ಕ್ ಪೋಪುನಿ ಅಕ್ಲಿಗೆ ಧರ್ಮನ್ ಶೋಧನೆ ಮಲ್ಪೆರ ಪೋಪುನಿ ಅಪನಾಗ ಈ ಒಂಚೂರು ಸ್ವರೂಪ ಅಡ್ಬೋಡು ಅಲ್ತ ಚಲ್ಲಣ ಬನ್ಪೆ ನಿಕ್ ಚಲ್ಲಣ ಕಟ್ಟೋಡಿ ಚಲ್ಲಣ ಬಂಡ ಕಚ್ಚ ಕಟ್ಟೋಡು ಒಂಜಿ ಮೈ ವಸ್ತ್ರ ಪಾಡೋಡು ಮೀ ಕೊಂಚ ಕುಂಟು ಪಾಡ್ದು ತರೆ ಕೊಂಚ ಮುಂಡಾಸ ಕಟ್ಟದು ಈ ಪೋಡು ಅಪಗ ಅಕಲಿ ಎನ್ನು ಮೇರು ಎಂಕಲ ಊರಿಗೇರ ಪೊಸತ್ತು ವ್ಯಕ್ತಿ ಬೈದೆ ಊರ್ದಾಯಿನ ಆದುಪ್ಪೆ ಬಂದ ನಿನ್ನ ನಕಲು ಪಾತಿರ ಶುರು ಬಂದ್ಪುಯರು ಅಪಗ ಈ ಪಾತಿರೊಂದು ಪೋನಾಗ ನಿನ್ನ ಪೊಲಬುಲ ತೆರಿ ಉಂಡು ಅಪಗ ಆಯ್ ಪನ್ಪೇಗೆ ಅಕಲು ಲೆತ್ತೆರಡು ಎಂಚಲೆಪ್ಪೇರು ಅವನಿಕ್ಕ ಅಭ್ಯಾಸ ಆಪುಂಡು ಈ ಪೋಲ ಅನ್ ಅಪನಾಗ ಈ ಕೃಷಿಟ್ ಬತ್ತಿನ ಪೊಂಜೋಲು ಮಂತ ಅಣ್ಣ ಇರಿಗೂ ದೂರ ಪೋಡು ಯಾನ್ ಈ ಊರಿಗೆ ಬತ್ತೀನಿ ಈ ಊರ್ದ ಒಂಚೂರು ಪೊಲಬ್ ಮಾತೆ ಎಂಕ ತೆರಿಯೋಡು ಬನ್ನಿ ಅನ್ ಬತ್ತೀನಿ ಅಪ್ಪ ಇರು ವಾ ಊರ್ದಾರ್ ಯಾನ್ ಗಟ್ಟದೈ ಗಟ್ಟಡ್ ಪೂರ ಏನನ್ ಅಪ್ಪ ಬಂದಲೆಪ್ಪುಯರು ನಿಕ್ಲು ಇತ್ತೇನ ಅಣ್ಣ ಅಂದಲೆತ್ತಾರ ಓ ಆವಡ್ ನಿಕ್ಲ ಊರಿಗೆ ಯಾನ್ ಬತ್ತೇತ ನಿಕ್ಲ ಊರಿಗೆ ಬತ್ತೀನಿ ಅವರ ನನಯಾನು ಇಂಚಲೆಪ್ಪೆ ಅಣ್ಣನು ಸುರುದೀಪೆ ಅಪ್ಪನ ಬೊಕ್ಕದೀಪೆ ಅಣ್ಣಪ್ಪೇ ಬನ್ಯಾನಲ್ಲಿ ಬಿಡಾವೆ ಪಣೊಂದು ಬತ್ತೇ ಬನ್ಪುನ ಒಂಜಿ ಪುರಾಪುಂಡು ಬರ್ಪುನ ಧರ್ಮಸ್ಥಳದ ಯಕ್ಷಗಾನ ಅವೇ ರೀತಿ ಉಲ್ಲೇಖ ಉಂಟು ಇತ್ತೆ ನಮ್ಮ ಅಸುರ ಕ್ರಿಯದ ಕಲಾ ಅಂದ್ ಮತ್ತೆ ಅವೇನು ಸಾತ್ವಿಕತೆ ಕನತಂಡ ನಮ್ಮ ಸ್ವಾಮಿಲ್ನ ಆಚಾರಗು ಅತ್ತಂಡ ಸಾತ್ವಿಕ ಆಚಾರಗಳು ಆ ಸಂಬಂಧ ಬರ್ಪೂಜೆ ಅಸುರ ಕ್ರಿಯದ ಕಲೊಟ್ಟು ಸ್ವಾಮಿಲ್ನ ಕುಲ್ಪೋಲಿ ಇತ್ತೆ ಒಂಜಿ ಕೆಲವು ಕಡೆ ಗುಳಿಗ ಕೆಲವು ಕಡೆ ಅಲ್ತ ಕಟ್ಟೆ ಅಂಚೆ ಕಲ್ಲುಟ್ಟಿನ ಅಗೆಲ್ ಬಲಸ ಕಲ್ಲುಟ್ಟಿಂಡು ಅವು ಹೆಚ್ಚಿನ ಕಡೆ ಇತ್ತ ಸತ್ಯದೇವತೆಗೆಲ್ಲ ಶುರುವಾತ ಇತ್ತುಂಡು ಅಂಚೆ ಮಲ್ಪುನ ಕ್ರಮಟ್ಟು ಕಲೊಕ್ಕಲೇಡ ಸ್ವಾಮಿಲ್ನ ಕುಲ್ಪೋಲಿಯ
ಶಾಸ್ತ್ರ ಇಂಚ ಉಂಡು ಸಂದಿಡ್ಲ ಅವೇ ಪ್ರಮಾಣ ಉಂಡು ಪ್ರಮಾಣ ಸನ್ನಿ ಉಂಡು ನೆಕ್ ನಮಕ್ ದಾದ ಬಂಡ ನೀನು ಏರ್ಲ ಪುರಾಣದೇನು ಪೆಜ್ಜಿದ ಬರೆದು ನಂಗೆ ಅವೇನು ಶಿಸ್ತಮಂತ ಕೊಡ್ತೇರ ಅನ್ನತ್ತು ಒಂದು ಸಂದಿಡೆ ಉಂಡು ಶಾಸ್ತ್ರ ದಾದಿ ಬನ್ಪುನು ಒಂದು ಕೆಂಡ ಒಂಜಿ ದೈವಗ್ ಕೊಡಿಯಾಡಿ ಬನ್ಪುನು ಒಂದು ಶಾಸ್ತ್ರ ಉಂಡು ಈ ಕೊಡಿಯಾಡಿತ ಉಲೈಡ್ ಆ ಪ್ರಕ್ರಿಯೆಯಲ್ಲಿ ನಡಪುನು ಕೊಡಿಯಾಡಿ ಛತ್ರಗಂಬದ ಉಲಾಯಿ ಛತ್ರಗಂಬದ ಉಲೈಡ್ಲ ಸೂರ್ಯನೆತ್ತಿ ಒಂಜಿ ಆ ಬಾಲೋಲಿ ಮಾಡುವಾರ ನಿಕ್ಲು ಆ ಬಾಲೋಲಿಗೆ ನನ್ನ ಅವಳು ನಿಕ್ಲು ಒಂಜಿ ಒಂದು ದೀಪಾರ ಬಲಿ ದೀಪಾರತ ಈ ಬಲಿಕ್ಲ ಎನ್ನಗ ಬಾಲೋಲಿ ಬಲಿ ದೈವ ಈ ಮೂಜಕ್ಕೆ ಸಂಬಂಧ ಒಂದು ಬುಡ್ನ ಬೇತಕಲಿಗೆ ಸಂಬಂಧ ಇಚ್ಚು ದೈವ ಸ್ವೀಕಾರ ಮಲ್ಪುನು ಯಜಮಾನಿ ಕೊರಿನ ತಂಪುದಾಹಾರ ಅವಳು ದೈವ ಆವಾರ ಗೆತೊನ್ನಾಗ ಈತು ಕೊರ್ನಿಲ್ನ ದೈವದಾಲ ತಿನ್ಪುಜಿ ದೈವ ಗಾಳಿ ಆವಾರ ತಿನ್ಪುಜಿ ತಿನ್ನರೆ ಬಲ್ಲಿ ಕಣ್ಣಾರೆ ತೂಡು ಗಾಳಿಯಾರ ತಿನ್ಪುಂಡ ಪೂರ ತಿನ್ನೋಡು ತಿನ್ಪುಂಡ ಪೂರ ತಿನ್ನೋಡು ಅವು ಎನ್ನ ಸಿದ್ಧ ಕೆಲವು ಜನ ಬೇಜಾರಲ್ಲ ಕಣ್ಣಾರೆ ತೂಲ ಗಾಳಿಯಾರ ತಿನ್ಪುಂಡ ಪೂರ ತಿನ್ನೋಡು ಅವೇನು ಮಾತಲ್ಲ ಅಪಗ ದೈವ ಇನಿ ಎಂಚ ಉಂಡು ಅಂತ ಗಾಳಿ ಆವಾರ ಪಂಡ ಒಂಜಿ ಮೂಜಿ ಮುಷ್ಟಿ ದೆತ್ತದ ಅವಿನ ಐತ ಪುರಿನ್ ಗಣಕ್ಲೆಗೆ ದಕ್ಕನು ದೈವ ನಾಗ ಒಟ್ಟಿಗೆ ಗಣ ಉಂಡು ದೈವಲೆಗೆ ದೈವ ಗಣಕ್ ದಕ್ಕನು ಗಣಕ ದತ್ತದು ಇಂಚ ಗಾಳಿ ಆವಾರ ಪೋ ದೈಕೆ ಮಾಡಿ ದೈವ ಒಂದು ದೈವದ ಒಂದು ಕಟ್ಟಗಟ್ಟ ಈ ಸಿದ್ಧಾಂತ ಪ್ರಕಾರ ಎಂಕುಲು ತಾಮಸ ಇತ್ತಿನ ಜಾಗಡ್ ಕೊಡಿಯಾಡಿಗೆ ಪೋವೆರ ಬಲ್ಲಿ ತಾಮಸ ಇತ್ತಿನ ಜಾಗಡ್ ಆ ಕೊಡಿಯಾಡಿತ ಉಲಾಯಿ ಪೋಯರ ಬಲ್ಲಿ ಕೊಡಿಯಾಡಿತ ಉಲಾಯಿ ಪೋಂಡೆ ಎಂಕ್ಲಿಗೆ ಮೈಲೆ ಬತ್ತನಿಂದ ಅರ್ಥ ಸರಿಯಾದ ಪಾತ್ರ ಸ್ವಾಮಿ ಈತೆ ದುಂಬುದ ಕಾಲುಡು ಈ ನೆಲಕ್ಕೆ ಬತ್ತನಂಚುತ್ತನ ಬ್ರಾಹ್ಮಣರಿಗೆ ಕೊಡಿಯಡಿಡ್ದು ದೂರ ಸಿಂಹಾಸನದ ಕಟ್ಟೆ ಅವಳು ತುಡರ ದೀವೋಡು ಅಲ್ಪ ಕಾಯಿ ಬೊಂಡ ದೀವೋಡು ಅವಳು ದರ್ಭಾಸನನ ಅಕುಲ್ ಮಲ್ ಎತ್ತಾಡಿಟ್ಟು ಅಕುಲಿಗೆ ಅಕುಲು ಸುಖಾಸನ ಪದ್ಮಾಸನಾದಿ ಆಸನ ಕುಲುದಿಪ್ಪು ಅಂಚ ಕುಲ್ಲುನಂಚಿತ್ತಿನ ಕ್ರಮ ಅಕುಲು ಕುಲ್ಲಿನ ಲಕ್ಕವನ ಕ್ರಮ ದೈವಲ ಅಡೆಗೆ ಹೋಗುದು ಅಡೆಗೆ ಅವಳ ಅಡೆಗೆ ಹೆಚ್ಚ ಬರ್ತಿ ಅಡೆ ಬರ್ಪಿನ ಐದೊಕ ಕುಡ ಕುಡ ದಾಯಕೆಂಡ ದೈವದ ನುಡಿ ಕಟ್ಟಿಡಿತ್ತಿನಲ್ಕನೆ ಬತ್ತಿ ಬಿನ್ನಾಗ ಪೇರ ಇಟ್ಟಿಲ್ಲ ಈ ಕ್ರಮಟ್ಟು ನಡಪು